ಕಂಬಳ ಕ್ಷೇತ್ರದ ಬಾರಿಮಲ್ಲ ಪುದರ್ನ ಪಡೆಯಿನ ಚಿತ್ನ ಕೊಳಚೂರು ಕೊಂಡುಟ್ಟು ಕೂಳೂರು ಪುಯ್ಯೋಳು ಈ ತಂಡದೊಟ್ಟುಗುಲ್ಲ ಮುಲ್ಪ ಇಪ್ಪನ ಚಿತ್ನ ಈ ರಡ್ಡು ಜೋಡಿ ಅಪ್ಪುಲ ಕಾಜಲ ಮುಕುಲ್ನ ಬಲ್ಲದ ಮಲ್ಲ ವಿಭಾಗಡು ಬಾರಿಮಲ್ಲ ಸಾಧನೆ ಮಲ್ತಿರು ಮುಲ್ಪ ಇಪ್ಪನಕ್ಲು ಪೂರ ಕೊಳಚೂರು ಕೊಂಡುಟ್ಟುದ ಟೀಮು ಬೊಕ್ಕ ಕೂಳೂರು ಪುಯ್ಯೋಳ್ದ ಟೀಮ್ ದಕ್ಲು ಪೂರ ಒಲ್ಲೇರು ಮುಲ್ಪ ಇಪ್ಪನ ಚಿತ್ನ 4 ಏರೋಪ್ಲೇನ್ ಬಗ್ಗೆ ನಿಕ್ಲೆಗೆ ಏರೋಪ್ಲೇನ್ ಸಾಧನೆದ ಬಗ್ಗೆ ಪಂಡ್ರಾಗ ಎಂಕ್ಲುಟುಗು ಸರ್ ನಮಸ್ತೆ ಪುದರ ಸುಪ್ರೀತ್ ಕನ್ನಡ ಈತೆ ನಿಖಿಲ್ನ ಈ ರಡ್ಡ್ ಟೀಮ್ ಒಟ್ಟುಗು 4 ಏರೋಳು ಈ 4 ಏರೋಪ್ಲೇನ್ ಬಗ್ಗೆ ಎಲ್ಲ ಪನ್ನೊಂದು ಬೋಲೆ ಒಂಜಿ ಒರಿಯರಿಯನ ಬಗ್ಗೆ ಒಂದು ಅಪ್ಪು ಒಂದು ನಮ್ಮ ಕೂಲೂರು ಪೊಯ್ಯಲ್ದಾರ್ನ ಒಂದು ಹೊಸಪೇಟೆ ಕಾಜೆ ಅಂದು ಅವು ಕೊಂಡೆಟ್ಟು ಬೊಲ್ಲೆ ಅವು ಕನ್ನಡತ್ಯಾರ ಕುಟ್ಟಿ ಅಪ್ಪುನ ಬಗ್ಗೆ ಬಲ್ಲಿ ಅಪ್ಪುನ ಬಗ್ಗೆ ಪಂಡ ಎಂಬೆ ಬುಡ್ದು ಪಾರ್ನ ಬುಡ್ದು ಆಯನ ಗಿಡವಣ ಮಾತಾಡು ಗಿಡವಣ ಎಂಬೆ ಕಾಜನ ಅಪ್ಪುನಲ ಜೋಡಿ ಒಂಜಿ ಮೆಡಲ್ ಜೋಡಿ ಅಂತ ಪನ್ಪೆರು ಅಂಡ 10 ಮೆಡಲ್ ಆಂಡ್ 10 ಮೆಡಲ್ ಪಂಡ ರಡ್ಡ್ ದ್ವಿತೀಯ ಎನ್ಮ ಪ್ರಥಮ ಈ ಸತಿ ಸಿರೀಸ್ ದ ಒಂಜಿ ನಿರೀಕ್ಷೆ ಉಲ್ಲ ಮಲ್ಲ ವಿಭಾಗ ಓಕೆ ಅಕ್ಲನ ರಜೆ ಅಂತ ಆಯ್ ಕೊಂಡೆಟ್ಟು ಬೊಲ್ಲೆ ಅಂದು ಆಯ್ಗ ಅಪ್ಪನೊಟ್ಟಿಗೆ ಸುರುಕು ಜೋಡಿ ಅದಿತ್ತಂಡು ಪಂಡ ಆಯ್ಗ ಮೂಜಿ ಮೆಡಲ್ ಆತಂಡು ಸುರುಕು ಐದು ಬೊಕ್ಕ ಐತೆ ಎಂಕಲ್ ಮುರಾನಿ ರಡ್ಡ್ ಕಂಬಳದ ಬೊಕ್ಕ ಐತೆ ಕಂಬೈಂಡ್ ಅದು ಬಲ್ಲಾಗ ಕುಟ್ಟಿನ ಪಾಡೊಂದುಲ್ಲ ಅಂಚಿದ ಕುಟ್ಟಿಂದು ಕನ್ನಡತ್ಯಾರದ ಕುಟ್ಟಿ ಈತ ಈ ಜೋಡಿ ಮಲ್ತದ್ರಿಕ್ಲು ಎಂಚ ವಾ ಲೆಕ್ಕಾಚಾರ ಜೋಡಿ ಮಲ್ಪುಂಡು ಪಂಡ ಈ ಜೋಡಿ ಟ್ಯಾಲಿ ಆಪುಂಡು ಒಂದು ಒಂಜಿ ಲೆಕ್ಕಾಚಾರ ಪಾಡ್ದು ನಮ್ಮ ಗಿಡವಣ ಈತೆ ಜನಕ್ಕುಲೇನ ಬಾರಿ ಪ್ರೀತಿದ ಏರು ಏರು ಬಾರಿ ಜನ ನೆಟ್ಟೆ ಅಪ್ಪುಲ ಬಲ್ಲೆಲ್ಲ ಅಂತ ಹೆಚ್ಚ ಅಪ್ಪು ಬಾರಿ ಜನಪ್ರಿಯತೆ ಅಪ್ಪು ಕಾಜಾಗ್ಲ ತೊಂದ್ರೆ ಅಪ್ಪು ಬೊಕ್ಕ ಬೊಳ್ಳೆ ಅಂತ ಬಂದಂಡ ಅವಳ ಕೊಳಚೂರದ ಅಪ್ಪು ಒಂದು ಬಂದಂಡ ಕೊಳಚೂರದ ಬೊಳ್ಳೆ ರಡ್ಡ್ ಜನತ ಬಗ್ಗೆ ಬಾರಿ ಜನಕ್ಲೆಗ್ಲ ಪ್ರೀತಿ ಜನಕ್ಲೆಗ್ಲ ಮಸ್ತ್ ಪ್ರೀತಿ ನಿಗಲ ಟೀಮ್ ದ ಬಗ್ಗೆ ಒಂಜಿ ಪರಿಚಯ ಅಂತ ಕೊರ್ಲೆ ಟೀಮ್ ದಾಖಲೆ ಒರಿಯರಿಯಡನ ಪಾತ್ರ ಒಂದು ಪೋಯಿ ಅಣ್ಣ ನಮಸ್ತೆ ರಾಕೇಶ್ ಎಂಚಲ್ಲರು ಓಕೆ ಅಪ್ಪುಲ ಕಾಜಲ ಈ ಸತಿದ ಚಾಂಪಿಯನ್ ಜೋಡಿಲು 10 ಮೆಡ್ಲಾನ್ ಅಪ್ಪಗ ಮೂಜಿ ಬೊಲ್ಲ ನಟ್ಟುಗಂಡು ಬೊಕ ಏಳು ನೆತ್ತೊಟ್ಟುಗ ಐಟ್ ರಡ್ಡ್ ದ್ವಿತೀಯ ಬೊಕ ಪೂರ ಪ್ರಥಮ ಮೆಡ್ಲಾಂಡು ಪೂರ ಪ್ರಥಮ ಅಂಚ ಖುಷಿಟಲ್ಲ ಎಂಕಲ್ಲ ಟೀಮ್ ನನೆತ್ಲ ನನ್ನ ಮೂಜಿ ಕಮ್ಮಲ ಉಂಡು ಐಟು ಮೂಜೆಟ್ಲ ಫಸ್ಟ್ ಆವಡೆ ಅಂಕುಲು ನೆಕ್ಕುಲೆ ಕಮ್ಮಲನೆ ಇನ್ನಿತ್ತ ಬಂಗಾಡಿ ಕೊಲ್ಲಿ ಎಲ್ಲ ಶುರುವಾಪಿನ ಮೋರ್ಲಾಡ್ ಐಟ್ಲ ಫಸ್ಟ್ ಬರೋಡು ಅಂಚ ಇಡೀ ಟೀಮ್ ದ ಬಗ್ಗೆ ಟೀಮ್ ಅನ್ನ ಎಂಕಲ್ಲ ಎಡ್ಡೆ ಟೀಮ್ ಮಾತೆಲ್ಲ ಎಂಕಲ್ ಒಂಜಿ ಮಾತಾಂಜಿ ಸಹೋದರ ಅಂದ ಅನ್ನ ತಂಗ ಮನೆಲ್ಲ ಮಾತೆಲ್ಲ ಎಂಕಲ್ ಉಂಟೆಲ್ಲ ಖುಷಿ ಆಪಣಿ ಟೀಮ್ ಒಟ್ಟು ಓಕೆ ತುಲೆ 4 ಜನ ಐತೆ ಈ ಸರ್ತಿಲ ಮೆಡಲ್ ಮನ್ಪರ ರೆಡಿ ಆದುಲ್ಲೇರು ಅಪ್ಪು ಐಕಲೆಗ್ಲ ಮೆಡಲ್ ಆವಡು ರಡ್ಡೆಗ್ಲ ಮೆಡಲ್ ಆಪುಂಡು ಮನ್ಪನ ಚಿತ್ನ ಆಶೆ ಆಡುಲ್ಲೇರು 4 ಜನ ಅಪ್ಪು ಕಾಜೆ ಬೊಳ್ಳೆ ಕುಟ್ಟಿ ಅಪ್ಪು ಕಾಜ ಬೊಳ್ಳ ಕುಟ್ಟಿ 4 ಜನ ತಲ ಪರಿಚಯ ನಿಕ್ಲೆ ಮಲ್ತು ಕೊರ್ಪುನ ಚಿತ್ನ ಎಲ್ಲಿ ಪ್ರಯತ್ನ ಎಂಕಲ್ ಮಲ್ದ ಈ ತಂಡಗ್ ಎಡ್ಡೆ ಆವಡು ದಯಪಂಡ ಈ ವರ್ಷದ ಸೀರೀಸ್ ಗೆಲ್ಪುನೆಟ್ಟುಲ್ಲೇರು ಮುಕುಲು ನನಗೆ ಪುನಃ ಚಿತ್ನ ಮೂಜಿ ಕಂಬಲಡ್ಲ ಮೆಡಲ್ ಆವಡು ಈ ಸರ್ತಿ ಇನಿಲ ಒಂಜಿ ಖುಷಿತ ಮೆಡಲ್ ಮುಕ್ಲೆಗೆ ಆವಡು ಬಂದ ಚಿತ್ನ ಆಶೆಯನ್ನು ಎಂಕ್ಲು ವ್ಯಕ್ತಪಡಿಸೊಂದು ಈ ಒಂಜಿ ಎಲ್ಲಿ ವರದಿನ ಮುಗಿತೊಂದುಲ್ಲ ಗೌತಮ್ ಶೆಟ್ಟಿ ನೊಟ್ಟುಗು ದಾಮೋದರ ತುಂಡಲೆ ಸುದ್ದಿ ನ್ಯೂಸ್ ಉಬಾರ್. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ